ಗಾಯ್ಸ್, ಎನ್ನ ಕೂಲಿ ಕ್ಲೀನ್ ಮಂತೆರ್. ಚೀ, ಎಲ್ಲೆಲ್ಲೂ ಮೊಬೈಲ್ಗಳ ಅಂಗಡಿ, ಎಲ್ಲೆಲ್ಲೂ. ದೇವರೇ! ಗಾಯ್ಸ್, ಹಿಂಗೆ ಮೂಜರ್ ಆ್ಯಂಡ್ ಇತ್ತೆ ಟೆಸ್ಟ್ ಪೂರ ಅದು ಅಂಚೆ ಎಂಕುಲು ಪಿದಾಡ್ಮಿ ಗಾಯ್ಸ್. ಶಿವನೇ ಶಂಭುಲಿಂಗ. ಪಾರು ಆತುಜಿ ಒಂಜಿ ನೆಕ್ಕುಂತುಜಾ ಉಂತುನತ ತುಲೆ ಮೊಬೈಲ್ ದಿಪ್ಪುನ ಒಂಜಿ ಆಯ್ ಬೊಕ್ಕ cycle. Hi guys, welcome back to my YouTube channel. So ಇನಿ ದೂರ ಇನಿ ಟೆಸ್ಟ್ಗೆ ಪಿದಾಡ್ದ ಕುಡ್ಲಾಗ ಓಡೆನ್ ಬೊಕ್ಕ ತೂಕ ಅಂಚ ನಿತ್ತೆ ಪಿದಾಡ್ದು ಪೋವೊಂದುಲ್ಲೆ. ಬರ್ಪುಂಡು ಮಿತ್ತ್ ಕಾರ್, ಮುಲ್ಲು ರೋಡ್ ಸರಿ ಇಜ್ಜಿ. ಅಂಚ ಅಂಚನೆ ಏರ್ ಪೂರ ವೀಡಿಯೋಸ್ ತೂವೊಂದುಲ್ಲಾರ, ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಅರ್ಧಂಬರ್ಧ ರೋಡ್ ಗಾಯ್ಸ್. ಧೂಳಿ ನಿರ್ದುಂಬದ ವೀಡಿಯೋಸ್ ಪಾಡ್ದೆ. ಹಾಯ್ ಗಾಯ್ಸ್, ಎಂಕುಲು ಹಾಸ್ಪಿಟಲ್ ಉಲ್ಲ. ಗಾಯ್ಸ್, ಎನ್ನ ಕೂಲಿ ಕ್ಲೀನ್ ಮಂತೆರ್. ಚೀ, ಗಾಯ್ಸ್, ಎಂಕುಲು ಹೋಟೆಲ್ ಬತ್ತ. ಹೋಟೆಲ್. ಗಾಯ್ಸ್, ಹಾಸ್ಪಿಟಲ್ ತುಲೆ. ಅಪ್ಪ ಒಂದು ಸರ ಹೋಯಿ. ದೊಣ್ಣೆ ಬಿರಿಯಾನಿ ತುಲೆ. ಗಾಯ್ಸ್, ಗಾಯ್ಸ್, ಪೋಯಿನ ಬೇಲೆ ಆಂಡ್ ಎಂಕುಲು ವನಸ್ ಬೈದ. ಗಾಯಸ್, ತುಲೆ, ಎಂಕುಲು ದೊನ್ನೆ ಬಿರಿಯಾನಿ ದೆತೊಂಡ. ಸಾಧಾರಣ ಹೋಟೆಲ್ ಮೂಲೆ ವೆಲ್ನಾಕ್ ದೆತ್ತ ಎದುರು, ಲೇಡಿ ಘೋಷ್ ಅಂತ ಎದುರು. ಇಂದೆ ಆಲ್ತುಲೆ ದಾಲ ತಿಂತು ಜೋಲು. ಬಾರದ 500 ದಂಡ. ಕ್ಲಾಸ್ ಮಾಡ್ರಂಡ. ಗಾಯ್ಸ್, ಎಂಕುಲ ವನಸಾಂಡು. ಓ, ವಾಸನೆ ಬರ್ಪುಂಡು. ಎಲ್ಲೆಲ್ಲೂ ಮೊಬೈಲ್ಗಳ ಅಂಗಡಿ, ಎಲ್ಲೆಲ್ಲೂ. ದೇವರೇ, ಏತ್ ಅಂಗಡಿ! ಈ ಟೈಪ್ ಸೈಕಲ್ ಇಂದಕ್ಕೆ 1650, 1500 ಆಪುಂಡು. ಸೈಕಲ್ ಪೂರ ಮಿತ್ತುಂಡು ತೂಪರ. ಸೈಕಲ್ ಶಾಪ್ ಉಂಡು, ಅಲ್ಪ ತೂಪರ. ರಿಟರ್ನ್ ಗಿಫ್ಟ್ ಸ್ಕ್ರೀನ್ ಫೋನ್ ಉಂಟು, ನೆಟ್ ಸ್ಕ್ರೀನ್ ಉಂಟು, ರಿಟರ್ನ್ ಗಿಫ್ಟ್. ಹಾಂ, ಮಿತ್ತ. ಮಸ್ತ್ ವೆರೈಟಿ ಉಂಟು. ಗಾಯ್ಸ್, ಇಂಕ್ಲ ವನಸಾರ್ ಬೈದ. ಇನ್ನ ಎನ್ನ ಟೆಸ್ಟ್ ಆತಿಜಿ. ನನ್ನ ಟೆಸ್ಟ್ ಪೋಡು 2 ಗಂಟೆ. ಗಾಯ್ಸ್, ತುಲೆ ಸೈಕಲ್ಗಳ ನಮ್ಮನ್ನ ಆಲ್ರೆಡಿ ಕ್ವಶನ್. ಸೆಂಟ್ರಲ್ ಮಾರ್ಕೆಟ್ ಎದುರು. ಹಾಂ. ಪತ್ತೊಂದೆ ಆಂಚ ಬೂರು. ಸೋಕದ 2010 ಮನೋದೆ. ಹೆವಿ ಉಂಡು ಅವೇ. ನೆಟ್ಟಲೆ. ಚೂರು ಸೀಟ್ ಎತ್ತರ ಪೂರ ಮಂತರ ನೆಟ್ಟೇನು ಅವ ಐಕೆ ಬರ್ಪುಣೆ ಇಂದೆ ಇಂಚ ಇಂಚ ಇದೆ ದಿಕ್ಕ ಇಂದೆ ಆ ಹಾ ಅಂದು ಪೋನಾಗ ಬಾಜೆಲ್ಲ ನೀರು ಪರಿಹಾರ ಮಂಗಾನ ಮಂಗನ್ ಗುಲ್ಲ ಒಂದು ಒಲಿ ಅವ ಇಂದಾವ್ ಸ್ಟಾರ್ಟ್ ದುಂಕು ಜೋರು ಈ ದುಂಕು ಬಂತೆ ಗಾಯ್ಸ್ ತುಲೆ ಪಲ್ಲೆ ಎನ್ನ ಪೊಸತ್ ಸೈಕಲ್ ತುಲೆ ನೆಕ್ಸ್ಟ್ ಅಶ್ವಿತ ನೆಟ್ಟು ಕುಲ್ಲು ಅಲ್ಲ ಪಲ್ಲೆ ಹೋಲ್ಸೇಲ್ ಬೆಲೆ ಮುಲ್ತು ಪಂಡೇನ್ ಅವ ಮರಳಿ ಹಾಂ ಹೌದು ಗಾಯ್ಸ್ ಹಿಂಗೆ ಮೂಜಾರ ಆ್ಯಂಡ್ ಇತ್ತ ಟೆಸ್ಟ್ ಪೂರ ಅದು ಮಂಚೆಂಕುಲ್ ಪಿದಾಡ್ಮಿ ಗಾಯ್ಸ್. ಖುಷಿಗಲ್ಲ ಅಪ್ಪನ. ಆ ನನಸಿ ಸೈಕಲ್ ಬೋರ್ಡ್ಗೆ ಅಲ್ಲೇ. ಶಿವಣಿ ಶಾಂಬೋಡಿಂಗ. ಗಾಯ್ಸ್, ಎಂಕುಲು ಫಸ್ಟ್ ನೀರು ಹಾಸ್ಪಿಟಲ್ ಬೈದ ಫ್ಯಾಮಿಲಿ ಒಂಚೂರು ಹುಷಾರಿಲ್ಲ. ಗಾಯ್ ಸೈಕಲ್ ತುಲೆ. ಪ್ರೋ ಪ್ರೋ ಡ್ರೈವರ್. என்ன பண்றது? ತುಲೆ ಬಯ್ಯಾಂಡ್. ಆ, ಪಕ್ಕಿ, ಪಕ್ಕಿ. ಗುಡ್ಲಾನೆ ಅಂಡ್. ಅಂದ್. ಅಲೆ ಪಕ್ಕಿ ಗೂಡು. ನೆಸ್ಟೆಡ್ ಬರಡು ಕುಂದುಂಡು. ಲಕ್ಸಡ್ ಬರಡು ಗುಡ್ಡು. ನೆಸ್ಟೆಡ್. ಆ ಒರ್ತಿ ಕಂಕನೆ ಮರಂಕನ ಹೇಳು. ಕೆಂಪಾರಡುಲ್ಲ ಕೆಂಪಾರಡು. ಕಾಂಡೆ ಬೈದ. ಏನಿದೆ? ಕುಡ್ಲ. ಹಾಸ್ಪಿಟಲ್ ರನ್. ಹಾಸ್ಪಿಟಲ್ ರನ್ ಕೈಕಾರ್ ಬಚ್ಚಿ ಕೈಕಾರ್. ಕೈಕಾಲ್ ಬಚ್ಚಿ ಹಾಸ್ಪಿಟಲ್ ರನ್ ಉಂತು ನಾನೇ ಇಡೀ. ಇತ್ತಂಜಿ ಅಪ್ಪು ಲೆಕ್ಕೊಡು ಪಾನಿಪುರಿ ತಿನ್ನೋಡು. ಸೈಕಲ್ ಲೆಕ್ಕೊಡು. ಸೈಕಲ್ ಲೆಕ್ಕೊಡು. ಪಾರ್ಟಿ ಉಂಟು ಅಪ್ಪು. ಅಂದ್. ಲೆಕ್ಕೊಡು. ಏರ್ ಏರ್ ಕೊರ್ಪುನು. ಅಪ್ಪು ಅಪ್ಪು ಪಾರ್ಟಿ ಕೊರ್ಪಾರತೆ ಏನ ಪುರ ಹೆಂಗ್ ಹೆಂಗ್ ಏನಾದ್ರು ಕೊರ್ಪಾರ. ಬೈಕ್ ಕವಾಸಕಿ ಕವಾಸಕಿ ಬೈಕ್. ಅಪ್ಪು ಅವು ಬೈಕ್ ಅಲ್ಲಿ. ಯಾಲ್ಲ ಲೈಟ್ ಬಾಯ್ರ ನನ್ನ. ಕವಾಸಕಿ. ಅವು ಬೈಕ್. ಬುಲೆಟ್ ಅಪ್ಪನ ಬುಲೆಟ್. ಕತ್ತಲೆ ಆಯ್ತು ಗಾಯ್ಸ್. ಗಾಯ್ಸ್ ತುಲೆ ಆತ ವೀತ್ ಕ್ಲೀನ್ ಬರ್ಪುಂಡಾತ ಅವು ಅಪ್ಲೋಡ್ ಆಯ್ಬೇಕದ ಬ್ಲರ್. ಗಾಯ್ಸ್, ನನ್ ತುಲೆ ನನ್ ತುಡು ಬ್ಲಾಕ್ ತುಲೆ. ಬನ್ನಿ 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 ಜನರೇ. ರೂಪ್ ಮಸ್ಜಿದ್ ನಡುಪ ಒಂದು ನಮ್ಮ ಕುಡ್ಲ ಬ್ರೋ ಎಸ್. ತುಲೆ. ನಮ್ಮ ಕುಡ್ಲ. ಸಿಮೆಂಟ್ ಪಜೀರು ತುಲೆ ಎಂಗ್ಲೆ ನಿಗ್ಲೆ ವಾಲ್ ನಾರ್ಪೆ ತುಲೆ ತುಲೆ ಗಾಯ್ಸ್. ಲಟಕ್ಕ ತಾಂಟ ಇರ್ತದೆ. ಆಮೆಟ್ ಆಮೆಟ್ ಇಂಜೆ ಪೆಟ್ಲಡ ತುಲೆ ಗಾಯ್ಸ್. ಮೀನುಲು. ಗುಡ್ಡೆ ಕುಸಿತ ಆತಂದು. ಈ ಮೆಟ್ಟು ತುಲೆ ಗುಡ್ಡೆ ಕುಸಿತ ಆಮೆಟ್ಟು ತುಲೆ. ಗಾಯ್ಸ್, ಎನ್ನ ಕುಲಿತಲೆ ಎನ್ನ ಕುಲಿದೊಮ್ಮೆ ಪೊರ್ಲಿತ್ತಂಡ ಆಂಡಲ ಅಂಚೂರು ಪೊರ್ಲು ಮಂತೆ ಕೂಲಿ ಕ್ಲೀನ್ ಮಂತೆರು ಅಂಚ ಕೊಡೋರ ಪೇರೆಂಡು ಫುಲ್ ಮನ್ಪರೆ. Watch ತುಲೆ guys. ಬೊಕ್ಕ ದೀಪಕ್ ಕವಿ. ಶೆಟ್ಟಿ ಕವಿ. ದೀತ್ಯ ಕವಿ, ನಂತೂರ್ ಕವಿ, ಬೆದ್ರ ಕವಿ, ಬೀಸೋಡ್ ಕವಿ. ಕವಿಗಳಲ್ಲಿ ಒಂದು ವಿನಂತಿ. ಟ್ರಾಫಿಕ್ ಕ್ಲಿಯರ್ ಆಡ್. ಇಲ್ಲಿ ನಂತೂರು ಕರ್ತಂದ್ರೆ ಆಮೇಲೆ ಇಮೇಟ್ ನಂತೂರು ಸರ್ಕಲ್ ಅಲ್ಲ. ನೆಕ್ಸ್ಟ್ ಯಾವ ಒಂದು ನಲ್ಲ ಜಾಗ. ಲಕ್ಷ ಪಟ್ಟಿ. ಲ್ಯಾಂಡ್ ಮಂಗಳೂರು ದಸರಾ ಗಾಯ್ಸ್. ನಮ್ಮ ಪೋಯಿ ವರ್ಷ ಹೋಯ್ತಿತ್ತದ. ಗಾಯ್ಸ್, ಮುಲ್ಲು ಫೈಟಿಂಗ್ అవునుండు. ಅಲ್ಲ, ಸೈಕಲ್ ಕೊಡ್ತು ಕಡಪುಡು ಅಲ್ಲೇ ಗೋಡೆ. ನಮ್ಮ ನಾಲ್ಕು ಜನ ಸೈಕಲ್ ಪೋಯವ. ಹಾಯ್ ಗಾಯ್ಸ್. कितना है उसको? 300 भैया. हाँ. कितना देगा? 250 दे देना. नहीं नहीं. 200 दे क्या? तो कितना देगा? 100 रुपये. 150 देना. नहीं नहीं नहीं, ಅಲ್ಲ, 100 ರೂಪಾಯಿ ಉಂಡಾ? वर्किंग क्या है, पटना आता है दीदी. ಹಾಯ್ ಗಾಯ್ಸ್, ಎಂಕುಲು ಒಂಜಿ ಪರ್ಚೇಸ್ ಮಂತ. ಎಂಕುಲು ದಾದ ಪೂರ ಪರ್ಚೇಸ್ ಮಲ್ತಂದು ಇಲ್ಲಡೆ ಪೊತ್ತು. ತೋಜವ ಗಾಯ್ಸ್. ಪರ್ಚೇಸ್ ಮಲ್ತ, ಶಾಪಿಂಗ್ ಮಲ್ತ. ಪರ್ಚೇಸ್ ಮಂದೇಟ್ ಮೊಬೈಲ್ ದಿತ್ತು ಗಾಯ್ಸ್. ಜೆಲು ಮಾರಾಯ ಅಲ್ಲ, ಯಾನ್ ಹಂಚಿದ ಓಡಿ. ಅತ್ತ ಈರು ರಾಂಗ್ ಮಲ್ಪಿದರ್ ಬೊಕ್ಕ. ಮೊಬೈಲ್ ಇತ್ತು. ಕಾಣ್. ನಾನು ತಿರ್ಗಾದಿಲ್ಲ, ತಿರ್ಗಾ ತಿರ್ಗಾ ತುಲೆ. ಕೈ ಬಾಟು ಮಸ್ತ್ ಆಫರ್ ಕೊಡ್ತೇವೆ ಡಿ ಮಾರ್ಟ್. ಬಾರಿ ಲೈನ್ ಐಟಮ್ ಕಾಡ್ದೇರು. Okay guys. ಕಮ್ಮಿ ರೇಟ್ ಕೊಟ್ಟು ಪೋಲೆ. ಮೈಕ್ರೋ. ಕೈತಲ್ದೆ ಡಿ ಮಾರ್ಟ್. ಭಾರಿ ಕಮ್ಮಿ ರೇಟ್ ಡಿಮಾರ್ಟ್. ಕ್ವಾಲಿಟಿ ರೇಟ್ ಉಂಟು, ಮಸ್ತ್ ದೀತೆರು. ಆಯ್ತಾ ಬನ್ನಿ. ಇತ್ತೆ ಬನ್ನಿ. ಡಿ ಮಾರ್ಟ್ ತೂಪೋಡು ತಿಂತೀನಿ. ತುಲೆ ಗಾಯ್ಸ್, ಡಿಮಾರ್ಟ್ ಬರ್ತದೆ ಐಡೆ. ಡಿಮಾರ್ಟ್ ಭಾರಿ ರೇಟ್ ಕಮ್ಮಿ ಉಂಟು, ಆಫರ್ ಉಂಟು, ಎಟ್ಟೆ ಆಫರ್ ಉಂಟು ಅಲ್ಲೇ. ತುಲೆ ಗಾಯ್ಸ್, ಅವಳು ಡಿಮಾರ್ಟ್ ಮಸ್ತ್ ಆಫರ್ ಉಂಟು, ಎಟ್ಟೆ ರೇಟ್ ಕಮ್ಮಿ ಕೊಡ್ತಾರೆ. ಗಾಯ್ಸ್, ಕುಡ್ಲ ಬತ್ತರ್ನ ಡಿ ಮಾರ್ಟ್ ಬಲೆ ಪರ್ಚೇಸ್ ಆಫರ್ ಮಂತ್ಲೆ. ಕೊಡ್ತೀರಿ ಮಸ್ತ್. ಪರ್ಚೇಸ್ ಮಂತ್ಲೆ. 5 ರೂಪಾಯಿಗೆ ಏನು ಕೊಡ್ತೇವೆ ಬಂಡಾಯ, 100 ರೂಪಾಯಿ ಜಾಸ್ತಿ ಅಂತೆ. ಅದ ಪಣ ಏತ್ ಕಮ್ಮಿಗೆ ತಿಕ್ಕು. ಆಯ್, ಅವೆಲ್ಲ 100 ರೂಪಾಯಿ ಕೊಡ್ತೇವೆ, ಈ 100 ರೂಪಾಯಿ ಉಂಟು ಬಂಡ. ಓಯ್ಕೆ. ಅವು ಚಿಲ್ಲರೆ ಇತ್ತು 100 ರೂಪಾಯಿ. ಕತ್ತಲೆ ಅಂಡ್ ಒಂದು ಬೋಡನ ದಿಕ್ಕಿಚ್ಚು ಮಾರ್ರೆ, ಕಡೆ ಚಿನ್ನ ಆತು. ರಪ್ಪ ಉದ್ದ ನಮ್ಮ ಬತ್ತ ಮುತ್ತ. ಹಲೋ ಗೈಸ್, ನಾನು ಬಾಪತಿ ಗೈಸ್. ಸರ್ಪ್ರೈಸ್ ಉಂಟು. Surprise. ಅವು. ಏತ್ ಕಿರಿಕಿರಿ ಮಾಡ್ತಾರೆ. ವಾ, ಒಂದು ಇಂಚ ಪಾಡಿ. ಅಲ್ಲಿ ಕೊಂಡ. ಕೊಂಡ ಕೊಂಡಗ 50 ರೂಪಾಯಿ ಓದಿ. ಅಲ್ಲ ಅಪ್ಪೆ, ಮೂರು ಮೀನ್ ತಿಕ್ಕು, ಮೀನ್ ತಿಕ್ಕು, ಮೂರು ಕಮ್ಮಿ ಪತಂ ಪೋಯ. ಪಿರಪೋನ ನಮಕ್ ತಿಕ್ಕುಜಿ ಪತಂದೆ ಪೋಯಿ. ಎತ್ತೆ ಕೊಡ್ಚಿದೆ. ಅತ್ತು ಒಕ್ಕ ತಿಕ್ಕುಜಿ, ಮೂರು ಕಮ್ಮಿ ರೇಟ್ ಮುರ. ಗಾಯ್ಸ್, ತುಲೆ ಅವು ಡಿಜೆ ಬುದ್ಧಿಲೆ ಬುದ್ಧ ಒಂದೊಂದು ಮೊಬೈಲ್. ಐಸೋ. ಬಂದಾರ್ ತುಲೆ, ನವ ಬಂದಾರ್. ನನ್ನ ಫಸ್ಟ್ ಪಿಕ್ಚರ್ ಉಂಟು 100 ರೂಪಾಯಿ ಪತ್ತಿಗೆ. ಆತೇನಾ? ಅವು ಎಂಗ್ಲಿಲ್ಲದಲ್ಪ ಆತಕ್ಕೆ ಕಮ್ಮಿ ಆಗ್ತಾರೆ. ಒಂಜ ಇಲ್ಲದಲ್ಪನೆ ಕೊಡ್ತೀರಿ ಆತ. ಇಲ್ಲದಲ್ಪ ಫ್ರೆಶ್ ಮೀನು ಹತ್ತು. ಆಂಡಲ ಮನಪೇ. ಅತ್ತೆ, ಒಂದು ಮೀನು ಬೇತೆ, ಅವು ಮೀನು ಬೇತೆ, ಒಂದು ಫ್ರೆಶ್ ಮೀನು ಇತ್ತೆ ಬತ್ತಿನ ಮೀನು. ಯಾ ಎಂಕುಲು ಏಪ ಪೋತ ಅಪಗ ಇತ್ತಾರೆ ಇತ್ತೆ ಬತ್ತಿನಗೆ. ಏತ್? 100 ರೂಪಾಯಿ ಪತ್ತಿಗೆ. ಅವು ಕಮ್ಮಿ ಆಯ್ತು. 200 ರೂಪಾಯಿದು ಪಾಡೋಣ, 200 ರೂಪಾಯಿದು ಪಾಡು. ಬರ್ಚಿ. ಬರ್ಚಿ ಬರ್ಚಿ. ಯಾವ 100 ರೂಪಾಯಿ? ಏತ್ ಪಾಡಿಯರ್? 10 ಪಾಡು, ನನ್ನ ಒಂದು 10. ಹಲೋ ಗಾಯ್ಸ್, ಇತ್ತೆ ಎಂಕುಲು ಇತ್ತೆ ಪಿದಡಿಯಾ. Home town. Going to home. Road ತುಲೆ. Eating, sleeping. ಅವ್ಲು ಕೇಂದೊಲಿ ಮಾರ. ಗಾಯ್ಸ್ ಎಗ್ಲು 20 ರೂಪಾಯಿಗೆ ಅವಲಲ್ಲ ಇರುವ ಮುಪ್ಪ ಕೊಡ್ತಗೊಂಡಿರು ನಮಗೆ ವಂಚಿಸುವರು. ಬಂಗುಡೆ ಮೀನ್ ತೊಂಡ ಫ್ರೆಶ್. ಈ ಮಂಜು ಬಂದು. ಫ್ರೆಶ್ ಬಂಗುಡೆ ಮೀನ್ ತೊಂಡ. ಈ ಅಪ್ಪ ನಡಪಡವ ರಾತ್ರಿ ಒಂದ್ಸ ಒಂದ ಸರಿ ನಡಪವ ಈ ಮೀನ್ ತೊನ್ನೆ. ಆ ರಾಜ್ ಪೆದ್ದು ತೆರಿಗೆ ಇತ್ತದಾಕ್ಲೆ ಒಂಜಿ ಪೆದ್ದು ನಾನು ಗುನ್ನ ಬಂಡಿರ ಅಂದು ಬಂಡಿ ಅಲ್ಲ ಪುಗೆ ಹೋಗುನು. ಲೈವ್ ಬೈದೊಲಿ ಅದ ಸಾಂಗ್ ಬಂತು. ಸಾಕು ಸಾಕು ಸಾಕು. ಇದ್ದ ತೂತಾರೆ ಇನ್ಸ್ಟಾಡ್ ಅಮ್ಮ ಇತ್ತೆ ಸಕ್ಕತ್ತಾಗ ಸುಮ್ಮನೆ ನಾನು ಬಂದೆ ಅವನು ನಾನು ಸರಿ ಬಂತು. ಸಿಕ್ಕು ಸಕ್ಕು ಸಕ್ಕು. Guys. Guys. Cycle ಕಡೆಯಿಂದ ಬಾರ್ಟಿ ತಿಕ್ಕದು. ಇತ್ತೆ ಪಾರ್ಟಿ ಉಂಡು ಸೈಕಲ್ ಲೆಕ್ಕೋಡು. ಏನಪ್ಪು ಪಾರ್ಟಿ? ಆಕೇಟ ಹಿಂಗ ಬೇತ ತುಂಡ ಫ್ರೆಂಡ. ಮುರಣಿ ಚುಕ್ ಬಂದ ಮಾತ್ರ ಅಂಚೆ ಬಿಟ್ಟು ಸಟ್ ದುಡು ಬಂಡೇರಲ್ಲ ಲಾಸ್ಟ್. ಪಾರು ಆತಜಿ ಹೇಳಿ ಪಾರು. ಏನ ಸಾಂಗ್ ಕೇಂದ್ರ ಲೆಪ್ಪೆಲ್ಲ ಸರಿಗಮಪ ಅಲ್ಲ ಲೆಪ್ಪೆಲ್ಲ ಏನಾನ ಹೇ. ಬಂದಿನ ಜರ್ನಿ ಮಂತರ ಬಲ್ಲಿಗೆ. ಕಾಸು ತಗೊಂಡು ಫ್ಲೈಟ್ ಅಡೆ ಇಡೆ ನೆನಪು. ನಮ್ಮಡ ಅವು ನೆನಪು. ನಮ್ಮಡ ಮುಕ್ಕಲ್ಲಿದ್ದೆ. ಈ ತಿಂಗಳು ಮಾಲೆ ಬೊಕ್ಕಲ ಈ ತಿಂಗಳು ಅಡೆ ಇಡೆ ಇಡೆ ನೆನಪು ಮಾರ ಇಂಚ ಬಾಲೆ. ನಮ್ಮಡ ಮುಕ್ಕಲ್ಲಿದ್ದೆ. ಇಂಕೊರ ಪೋಡ್ ಮಾತ್ರ ಫ್ಲೈಟ್. ಫ್ಲೈಟ್ ಇಡು ಫಸ್ಟ್. ಕಾಸು ಹಾಯ್ಬೇಕು. ಹೌದು ಹೇಗೆ ಆ ಮ್ಯೂಸಿಕ್ ತಕ್ಕ ಬಿರೋದ ಫ್ಲಾಶ್ ಹಾಕೊಂಡು ಈ ಪನೋಡ ಸಾಂಗ್. ಹೇ ಇತ್ತೆ ಪಾನಿ ಪೂರಿ ತಿಂದ ಬಾರಿ ದಿನ ಆಡುಗೆ ಪಾನಿ ಪೂರಿ ತಿನ್ನಂದೆ. ಪಾರ್ಟಿ. ಪಾರ್ಟಿ ಅಪ್ಪುನ ಪಾರ್ಟಿ ಸೈಕಲ್ ದೇತೊನ್ನೆಕ್ ಪಾರ್ಟಿ ಕೋರೋಡು ಅಪ್ಪು. ಎಂಚುಂಟು ಸಿಂಗರ್? ಅಲ್ಲ ಮೀನ್ ಬೋರ್ಜಿನ ಹಾಕೊಂಡು ಮಾರ ಐಡ ಐಡ ನಮ್ಮ ಬೊಕ್ಕಡ ಆಲ್ತಿರ್ದು. ಇಲ್ಲ ಸ್ವಲ್ಪ ಲಾಯ್ಕ್ ಬರ್ತದೆ. ಆ ಮಕ್ಕಳು ಮಂಗಿ ಮಂಗೆ ಬಂತು ಮೀನ್ ಕೊಡ್ತು. ಸಾಂಗ್ ಪಲ್ಲೆ. ದೀಪ ಲಕ್. ತುಲೆ. ಸ್ಕ್ಯಾನರ್ ಸ್ಕ್ಯಾನರ್ ಬರ. ಕ್ಲೀನಿಂಗ್ ಅವನುಂಡು ನಿಜ. ಗಾಯ್ಸ್, ಫೈನಲಿ ಎಂಕುಲು ರೀಚ್ ಆಯ. ಸೊ ಎಂಕುಲು ದಾದ ಪೂರ ಪರ್ಚೇಸ್ ಮಂದಾಂದು ದುಕಾನ್ ಒಂಜಿ ನೆಕ್ಕುಂತುಜಾ ಉಂತುನತ. ತುಲೆ, ಮೊಬೈಲ್ ದಿಪ್ಪುನ ಒಂಜಿ ಆಯ್ ಬೊಕ್ಕ ಸೈಕಲ್, ಹೆಲ್ಮೆಟ್ ಫ್ರೀ. ಅವು ತಿಕ್ಕಾದೋಡು. Pro rider. Hi guys. ಈ ಮೋಡದ. ಸೊ ಗಾಯ್ಸ್, ವಿಡಿಯೋ ಎಂಡ್ ಬಂತಂದ್ರಲ್ಲ ಏನು.